ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗಳ ಸ್ವಾಗತ. ಇನಿ ನಮ್ಮ ಅಡೆ ಮೀನ್ ದಗಸಿನ ಎಂಚ ಮಲ್ಪುನೊಂದು ಕಲ್ತವಂಗ ತುಳುನಾಡದ ತುಳುವೇರ್ನ ಫೇವ್ರೇಟ್ ಡಿಶ್ ಪಂಡ ಮೀನು ಕಜಿಪುಂದೆ ಪನೊಲಿ ಮೀನು ಫ್ರೈ ಮೀನು ಕಜಿಪು ದೆಕ್ಕ ಇಂಕುಲ ಅಡೆ ಮೀನು ಪನ್ಪ ನೆಂತುಲೆ ಈ ರೀತಿಯನ್ನು ಮೂಡ್ದಿತ್ತೆ ನಿಕ್ಲೆ ಬೊಡ್ತಂಡ ಮಂಡೆ ಫುಲ್ಲು ದೆಪ್ಪೊಲಿ ಆಂಡ ಮೀನ್ದ ಮಂಡೆ ಪಲ ಎಡ್ಡೆಗೆ ನಮಕ್ ಅವೆನ್ ತಿಂದು ಎಡ್ಡೆ ಪನ್ಪೇರು ಮಾತಿರ್ಲ ಏಕೋಸ್ಕರ ಫುಲ್ ಮಂಡೆ ದೀತೆಯಾನ ಮೀನ್ದ ಇತ್ತೆ ಶುರು ಮನ್ಪುಗ ಸ್ಟಾರ್ಟಿಂಗ್ ಮಲ್ಪೇನೈತೆ ಮುಂಚಿದ ತಂದಂಜಿ 10 ಮುಂಚಿದಾತ ಯಾರು ನಮಕ್ ಅರ್ಧ ಕೆಜಿ ಅಡೆ ಮೀನು ತೆತ್ತಂದು ಅರ್ಧ ಕೆಜಿ ಅಡೆ ಮೀನಿಗೆ 10 ಮುಂಚಿ ಬೊಕ ಒಂಜಿ ಎಲ್ಯ ತಾರಾಯಿ ಇಡೀ ತಾರಾಯಿ ಪಾಡ್ದೇನ ಮಲ್ಲ ತಾರಾಯಿ ಅಂದ್ರೆ ಅರ್ಧ ದಾತು ಪಾಡ್ಲೆ ಅಂದ್ರೆ ಈ ಮೀನಿಗೆ ಪಲ ಮುಂಚಿ ಕಮ್ಮಿ ತಾರಾಯಿ ಜಾಸ್ತಿ ಮುಂಚಿ ಜಾಸ್ತಿ ಪಾಡ್ರೆ ಇಜ್ಜಿ ಮೀನಿಗೆ ಬೊಕ ಒಂಜಿ ರಡ್ಡು ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂಜಿ ಎಲ್ಯ ತುಂಡು ಶುಂಠಿ ತುಲೆ ಶುಂಠಿ ಒಂತೆ ಸೆಕೆತ ಟೈಮುಡು ಒಂಚೂರು ಕಮ್ಮಿ ಯೂಸ್ ಮನ್ಪುಡು ದಯಪಂಡ ಬಾಡಿಗೆ ಹೀಟ್ ಹಾಕೊಂಡು ಶುಂಠಿ ಜಾಸ್ತಿ ಪಾಡ್ಲ ಒಂಜಿ ರಡ್ಡು ಕಾಯಿ ಮುಂಚಿ ಒಂಜಿ 10 ಎಸಳು ಬೆಳ್ಳುಳ್ಳಿ ಒಂತೆ ಪುಳಿ ಒಂಜಿ 2 ಸ್ಪೂನ್ ದಾತು ಕೊತ್ತಂಬರಿ 1 ಸ್ಪೂನ್ ಜೀರಿಗೆ ಚೂರೆ ಚೂರು ಮಂಜಲ್ ಪುಡಿ ಒಂಜಿ 1/4 ಟೀ ಸ್ಪೂನ್ ದಾತು ಮೆಂತ್ಯ ಬೊಕೊಂತೆ ಎಡ್ಡೆ ಮುಂಚಿ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ಯಾವ ಎಡ್ಡೆ ಮುಂಚಿ ಓಕೆ ಇದು ಐಟಮ್ ಯಾರುಂಡು ನಮಕ್ ಈ ರೆಸಿಪಿಗೆ ಇತ್ತು ಶುರು ಮಲ್ಪುಗ ಸ್ವಲ್ಪ ತುಲೆ ಸ್ಟಾರ್ಟಿಂಗ್ ಒಂಜಿ ಬನಲ ದೀತೆಯಾನ ಇದು ನಮಕ್ ಸಾಮಾನು ಮಾತ ಒಂಚೂರು ಎಣ್ಣೆ ಪಡ್ದು ಪೊತ್ತರೆಗುಂಡು ಬನಲೆಗೆ ಒಂಜಿ ಸ್ಪೂನ್ ದಾತು ಯಾರುಂಡು ಎಣ್ಣೆ ಜಾಸ್ತಿ ಬೋಡೊಂದಿಚ್ಚಿ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಪಡ್ದು ಮಾತ ಮಸಾಲೆ ಐಟಮ್ಲೇನು ಒಂಜೊಂಜಿ ಆದ ನಮ್ಮ ಪೊತ್ಪುಗ ಫಸ್ಟ್ ಏನು ಮುಲು ಮುಂಚಿ ಪಾಡ್ದೆ ಈ ಮುಂಚಿ ಲಾಯ್ಕ್ ಕಾಯೋಡು ಎಣ್ಣೆಡು ಮುಂಚೆ ಕಾಯಿ ನೆಡ್ದು ಬುಕ್ಕನೆ ಬಾಕಿದ ನಮ್ಮ ಸಾಮಾನ್ಯನ ಪೂರ ಒಂಜೊಂಜಿ ಅದು ಪಾಡ್ಗ ಓಕೆ ತುಲೆ ಮುಂಚೆ ಕಾಯಿ ಒಂದುಂಡು ನಿಕುಲು ಒಂಚೂರು ಸಿಮ್ಮುಡ್ದೀವಲ್ಲೆ ಗ್ಯಾಸನ್ನು ಸಿಮ್ಮುಡ್ದಿದೆ ನಿಕುಲು ಸಾಮಾನು ಪೂರ ಪೊತ್ತೊಲ್ಲೆ ಹೈ ಫ್ಲೇಮ್ ಮುಡ್ದಿಯರ್ನಾಂಡ ಸಾಮಾನು ಪೂರ ಕರ್ಚಿದ್ದು ಒಂಚೂರು ಟೇಸ್ಟೇ ಚೇಂಜ್ ಹಾಕೊಂಡು ಏಪಲ ನಮ್ಮ ಕಜ್ಜಿಪ್ ಮಲ್ಪುನಾಗ ಸಾಮಾನು ಪೊತ್ತುನಾಗ ಗ್ಯಾಸನ್ನು ಸಿಮ್ಮುಡಿದ್ದೀವಿ ಒಂದು ಪೊತ್ತರಂಡ ಆಯ್ತು ಓಕೆ ಇತ್ತೆ ಕಾಯಿಂಡು ಯಾರು ಇತ್ತೆ ಇದು ಕಾಯಿನ ತುಲೆ ಯಾರು ಇದು ಇತ್ತೆಂದಕ್ಕೆ ಮೆಂತ್ಯ ಪಡ್ದ ಮೆಂತ್ಯ ಪಡ್ದು ಚೂರು ಫ್ರೈ ಮನ್ಪಲೆ ಬೊಕ್ಕ ಜೀರಿಗೆ ಒಂದೊಂದು ಐಟಮ್ಲೇನು ಪಾಡ್ದು ಚೂರು ಚೂರು ಫ್ರೈ ಮಂತೊಂದು ಉಪ್ಪುಲೆ ನಿಕ್ಕುಡು ಆಯ್ತು ಬೊಕ್ಕ ಕೊತ್ತಂಬರಿ ಒಂದು ಲೈಟ್ ಕಲರ್ ಬಂದಿಟ್ಟ ಒಂಚೂರು ಸ್ಮೆಲ್ ನಿಕ್ಲೆ ಗೊತ್ತಾಗ್ಬಿಡು ಒಂದು ಕಾಯಿನಾಗ ಸಾಮಾನು ಪೂರ ಕಾಯಿನ ಇಟ್ಟ ಒಂಚೂರು ನಿಕ್ಕಲು ಫ್ರೈ ಮಂತೊಂದು ಉಪ್ಪುಲೆ ಓಕೆ ಒಂದಿತ್ತೆ ಕಾಯಿ ಬತ್ತಂಡು ಯಾವಿತ್ತೆ ನಮಕೊಂದು ಈತ ಕಾಯಿನ ತುಲೆ ಒಂಚೂರು ಕಲರ್ ಚೇಂಜ್ ಆತುಂಡು ತೋಜೊಂದಿಪ್ಪು ನಿಕ್ಲೆಗ್ ಇತ್ತೆಂದಕ್ಕೆ ನಮ್ಮ ಪಿರೆದಿತ್ತಿನಂಚಿತ್ನ ತಾರಾಯಿ ಪಾಡೋನ್ಗ ತಾರಾಯಿ ಪಾಡ್ದು ಲಂಚನೆ ಒಂಚೂರು ನಿಕುಲು ಫ್ರೈ ಮಲ್ತೊನ್ಲೆ ಅಂಚನೆ ಬಕಾಯ್ಕ್ ಮಂಜಲ್ ಪೊಡಿ ಪಾಡ್ಗ ಮಾತ ಸಾಮಾನೆಲ್ಲ ಪಾಡ್ದು ನಿಕುಲು ಒಂತೆ ಫ್ರೈ ಮಲ್ತೊಂದಿತ್ತಾರೆ ನಾಂಡು ತುಲೆ ಇತ್ತ ಐದು ಬೊಕ್ಕ ನೀರುಳ್ಳಿ ಪಾಡಿ ಅನ್ಮೂಲು ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಒಂಚೂರು ಲಾಯ್ಕ್ ಮಲ್ತು ಚೂರೇ ಚೂರು ಕೊಡ್ತು ಜಾಸ್ತಿ ನಮಕ್ ತಾರಾಯಿ ಕಾಯರೆಜ್ಜಿ ನೀರುಳ್ಳಿ ಬೆಳ್ಳುಳ್ಳಿ ಜಾಸ್ತಿ ಕಾಯರೆಜ್ಜಿ ಒಂಜೆರಡು 2 ನಿಮಿಷದಾತು ಕೊಡ್ತು ಈ ತಾರಾಯಿ ನೀರುಳ್ಳಿ ಬೆಳ್ಳುಳ್ಳಿ ಮಂಜಲ್ ಪೊಡಿ ಪಾಡ್ದು ನಿಕುಲು ಫ್ರೈ ಮಲ್ತಾರೆ ನಾಡ ಯಾರುಂಡು ತುಲೆ ಒಂಜೆರಡು 2 ನಿಮಿಷ ಕೊಡ್ತು ನಿಕುಲು ಫ್ರೈ ಮಲ್ಪುಲೆ ಯಾರು ನಿಕ್ಲಿಗೆ ಸ್ಮೆಲ್ ಬರೋಂದಿಪ್ಪು ಒಂಚೂರು ಸ್ಮೆಲ್ ಬಂದಾಗ ಗೊತ್ತಾಪುಂಡು ನಿಕ್ಲಿಗೆ ಅಪ್ಪಾಗ ನಿಕುಲು ಗ್ಯಾಸನ್ನು ಆಫ್ ಮಲ್ತೊಲ್ಲೆ ಇತ್ತು ಕಾಯಿಂಡ ಯಾವು ಇತ್ತೆ ಗ್ಯಾಸನ್ನು ಆಫ್ ಮಲ್ತೊನ್ಗ ಇತ್ತೊಂಜಿ ಮಿಕ್ಸಿ ಜಾರ್ದೆ ತಂದು నేను ಕಡಾಯರುಂಡ ಆಂಡ ನಮಕ್ ಏಪಲ ನಮ್ಮ ಮಿಕ್ಸಿ ಜಾರ್ ಪಾಡ್ನಾಗ ಮಸಾಲೆ ಚಪ್ಪೆ ಅವಡು ತುಲೇನು ನೀರುಳ್ಳಿ ಟೊಮೆಟೊ ಪೂರ ಮೂಡ್ದಿ ಒಂದೆ ಅಂಚನೆ ಇಮೇಟ್ ಮಿಕ್ಸಿ ಜಾರ್ದೆ ತಂದೆ ಮಸಾಲೆ ಫುಲ್ ಚಪ್ಪಾಯಿ ನೆಡ್ದು ಬುಕ್ಕನೆ ನಮ್ಮ ಮಿಕ್ಸಿ ಜಾರ್ಗೆ ಪಾಡೋಡಾಪುಂಡು ದಯಪಂಡ ಮಿಕ್ಸಿಡ್ ನಮ್ಮ ಗ್ರೈಂಡ್ ಮಲ್ಪುನಾಗನೆ ಅವು ನೈಸಿಂದು ಅವು ಸಣ್ಣನಾಗನೆ ಬೆಚ್ಚ ಹಾಪುಂಡು ಮಸಾಲೆ ಐಕ್ ನಮ್ಮ ಫಸ್ಟಿಗೆ ನಮ್ಮ ಬೆಚ್ಚ ಮಸಾಲೆನೇ ಪೊತ್ತುದಿತ್ತಿನಂಚಿತ್ನ ಸಾಮಾನು ನೆಂಪುರ ಪಾಡ್ಲ ಅವು ನೈಸ್ ಹಾಪುಜಿ ಬೆಚ್ಚ ಹಾಪುನ್ ಮಾತ್ರ ಓಕೆ ತುಲಿತೇನೆ ಸ್ವಲ್ಪ ಪುಳಿ ಪಾಡ್ದೆ ಪುಳಿ ಚೂರು ಕಡಕ್ ಬೋಡಾಪುಂಡು ಈ ಮೀನು
ಒಂಚೂರು ಚಪ್ಪೆ ಇಪ್ಪುಂಡು ಅದಕ್ಕೋಸ್ಕರ ಒಂಚೂರು ಕಡಕ್ ಪುಳಿ ಪಾಡ್ದು ಚೂರು ನೀರು ಪಾಡ್ದು ನೈಸ್ ಆದಂತೆ ಕಡೆಯರಗುಂಡು ನಮಕ್ ಇದನ್ನೇ ನಾನು ಕಡೆ ಬರ್ಪೆ. ಓಕೆ ತುಲೆ ಮಸಾಲೆ ರೆಡಿ ಆತಂದು ನಿಕ್ಲೆ ಕಲರ್ ತೋಜೊಂದಿಪ್ಪು ಈತ ಕಲರ್ ಬತ್ತನೆ ಯಾವ ಈ ಅಡೆ ಮೀನಿಗೆ ಮತ್ತು ಮುರಿದಿತ್ತಿನಂಚಿತ್ನ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಕಾಯಿ ಮೆಣಸು ಒಂಜಿ ನೀರುಳ್ಳಿ ನಾನು ಕಡೆನಾಗ ಪಾಡ್ದೆ ಒಂಜಿ ನೀರುಳ್ಳಿನ ಇದಕ್ಕಿತೆ ಮೀನು ಕೊದ್ದೆರದಿನಾಗ ಅರೆಪ್ಪು ಕೊದ್ದೆರದಿನಾಗ ಪಾಡ್ದ ಅಂಚನೆ ಕಡೆದಿತ್ತಿನ ಅರೆಪ್ಪು ಬೊಕ್ಕ ಒಂತೆ ನೀರು ತೂವೊಂದು ಪಾಡ್ಲಿ ಜಾಸ್ತಿ ತೆಲುಪು ಅವೆಲ್ಲ ಬಲ್ಲಿ ಅಡೆ ಮೀನು ಗಸಿ ಬಂದಿಬೇಕು ಒಂಚೂರು ಗಸಿ ಪುಡಾಕೊಂಡವು ಮಸ್ತ್ ತೆಲುಪು ಅರೆ ಬಲ್ಲಿ ನಿಕ್ಲೇನ ಅಂದಾಜಿತ್ತು ಒಂದು ನೀರು ಪಾಡೊಂದಿತ್ತಾರೆ ನಾಡು ಮತ್ತೆ ತೊಲೆ ಒಂಚೂರು ದಪ್ಪ ಉಂಡೊಂದು ನಾನು ಒಂಚೂರು ನೀರು ಪಾಡ್ಗಂದಿತ್ತು ಮಸ್ತ್ ದಪ್ಪಲ್ಲ ದಿವರ್ಚಿ ದಯಪಂಡ ಕೊದ್ದಿನಾಗ ಒಂಚೂರು ಐನತ್ತು ದಪ್ಪ ಹಾಕೊಂಡವು ಅಂತ ಕೊದ್ದೆರಗುಂಡಾರೆಪ್ಪು ನಮಕ್ಕೊಂದು ಯಾವ ತೊಲೆ ಈತ ಕನ್ಸಿಸ್ಟೆನ್ಸಿಗೆ ಯಾರುಂಡೆ ತೆನ ಮಂದಕ್ಕೆ ಉಪ್ಪು ಪಾಡ್ಗ ಯಾನ್ ಜಾಸ್ತಿ ಮೀನು ಸಾರು ಗಸಿ ಪುರ ಮನ್ಪುಂಡ ಮೀನ್ದ ಐಟಮ್ ಮನ್ಪುಂದಿತ್ತಂದಾಳೆ ಯಾನ್ ಮನ್ನದ ಬಿಸಲೇನೆ ಯೂಸ್ ಮನ್ಪುಂಡು ಹೆಚ್ಚಾದ. ಓಕೆ ತೊಲೆ ಇದಕ್ಕೆ ಅರೆಪ್ಪು ಲಾಯ್ಕು ಕೊದ್ದಿದ್ದು ಒಂದು 10 ನಿಮಿಷ ಅಂಡಲ್ಲ ನಮಕ್ ಈ ಅರೆಪ್ಪು ಕೊದ್ದಾಡಾಪುಂಡು ಮೀನು ಪಾಡ್ರೆ ಇದು. ಓಕೆ ತುಲೆ ಅರೆಪ್ಪು ಕೊದ್ದಿಂಡು ಇದು ಮೀನನ್ನು ಪಾಡೋಣ ಇಂಚ ಯಾನ ಮುಲ್ಪ ಅಡೆ ಮೀನನ್ನು ತುಂಡು ಮಂತಿಂಚ ಇಂಚನೆ ಇಡೀ ಮೀನು ಪಾಡೊಂದುಲ್ಲೆ ದಾಯ್ಪಂಡ ಅವು ಬೇಗ ಕಲಡುಂಡು ಕಜ್ಜಿಪುಡು ಅದಕ್ಕೋಸ್ಕರ ಏನಿಂಚ ಇಡೀ ಪಾಡೊಂದುಲ್ಲೆ ಮಲ್ಲ ಮೀನು ತಿಕ್ಕಂಡ ನಿಕ್ಲೆಗ್ ತುಂಡು ಮಂತದ್ದು ಪಾಡೋದಿ ನಿಕ್ಲು ಮಸ್ತ್ ಜಾಗ್ರತೆ ಇಡಂದೇನು ಮಪ್ಪೊಡಾಪುಂಡು ಕೊದ್ದಿನದ್ದು ಬೊಕ್ಕಲ್ಲ ಅಂಚನೆ ಮಸ್ತ್ ಜಾಗ್ರತೆ ಇಡಂದೆ ನಿಕ್ಲು ಮೀನು ಪೂರ ದೆಪ್ಪೊಡಾಪುಂಡು. ಓಕೆ ಕೊದ್ದಾಡು ಒಂಜಿ 2 ನಿಮಿಷ ಕೊದ್ದಿನ ಯಾವ ಜಾಸ್ತಿ ಪೊಡ್ಚಿ ಮೀನು ಪಾಡ್ದು ಕರೆಕ್ಟ್ ಕೇಳನೆ ಮೀನು ಪಾಡ್ದು ಒಂಜೆಡ್ದು 2 ನಿಮಿಷ ಅದೇ ಪೊಡ್ತು ನಿಂದು ಈ ಮಸಾಲೆ ನಮಕ್ ಕೊದ್ದಿಂದ ಯಾರುಂಡು ಇದು ಕೊದ್ದಿದ್ದು ರೆಡಿ ಆತಂಡು ನಮಕ್ ಅಡೆ ಮೀನ್ದ ಗಸಿ ರೆಡಿ ಅಂದು ತುಲೆ ಇದು ಸೂಪರ್ ಹಾಪುಂಡು ಮಸ್ತ್ ಟೇಸ್ಟ್ ಉಪ್ಪುಂಡು ಅಡೆ ಮೀನು ಫ್ರೈಗ್ಲ ಲಾಯ್ಕ್ ಹಾಪುಂಡು ಒಂದು ಗಸಿ ಮಲ್ತಾರ್ನಾಂಡ ಈ ರೀತಿ ಚಪ್ಪೆ ಮಲ್ತದ್ದು ಮಲ್ತಾರಂಡ ಒಂಚೂರು ಮುಂಚೆ ಚಪ್ಪೆ ಮಲ್ತದ್ದು ತಾರೆ ಜಾಸ್ತಿ ಬಾದ ಮಲ್ತಾರಂಡ ವನಸ್ಗಂತೂ ಸೂಪರ್ ಹಾಪುಂಡು ಸೂಪರ್ ಟೇಸ್ಟ್ ಹಾಪುಂಡು ಹೊರ ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಮಾತಾರಲ್ಲ ಎಡ್ಡೆ ಹಾಪುಂಡು ಈ ರೆಸಿಪಿ ಖಂಡಿತವಾದ ನಿಕ್ಲೆ ಮಲ್ಪಲ್ಲಿ ಮಸ್ತ್ ಈಸಿ ರೆಸಿಪಿಲ ತುಲೆ ಈ ಟೈಪ್ ಉಡು ನಮ್ಮತ್ತೆ ಅಡೆ ಮೀನ್ದ ಗಸಿ ರೆಡಿ ಆತಂಡು. ಓಕೆ ಫ್ರೆಂಡ್ಸ್ ಏನಿತ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಪ್ಪೊಂದು ಎನ್ವೇಯನ ಇಷ್ಟ ಆದಿತ್ತನ ಪ್ಲೀಸ್ ಏನ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಏರ್ಪರ ಸಬ್ಸ್ಕ್ರೈಬ್ ಮಲ್ಪಂದಿನ ಚಾನಲ್ ತೊಂದಿಲ್ಲರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತು ತೋಲೆ ಅಲ್ಪನಿತ್ತಿನ ಬೆಲ್ ಐಕನ್ಲ ಕ್ಲಿಕ್ ಮನ್ಪುಲೆ ಬೆಲ್ ಐಕನ್ ಕ್ಲಿಕ್ ಮಂತಾರಡ ಯಾನು ವೀಡಿಯೋಸ್ ಪಾಡ್ನಾಗ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುಂಡು ಇಜ್ಜಿಂದ ಗೊತ್ತಾಪುಜಿ ನಿಕ್ಲೆಗೆ ವೀಡಿಯೋಸ್ ಪಾಡ್ನಾಗ ಏನು. ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ತೊಟ್ಟಿಗೆ 18 ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್.